ಎನರ್ಜಿ ತಿಕ್ಕೋದು ನೀಮೆಂಟ್ ತಿಕ್ಕೋದು ಜಿ ಓಕೆ ನಾ ಇದ್ರ ಕೂದಿಲ್ಲ ಲೇಡೀಸ್ ನಕಲ್ ಎಸ್ ವಾಟ್ ಇಸ್ ರಿಬನ್ ಬ್ಯಾಕ್ ಎಸ್ ರೆಡಿ 1 2 3 ಹಾಯ್ ಹಲೋ ನಮಸ್ಕಾರ ಮಾತಿನಿಗ್ಲಾ ವೆಲ್ಕಮ್ ಟು ಮೈ ಚಾನೆಲ್ ಜಿಂತಾ ಬೇರು ವಾಸ್ತುರು ಬ್ಲಾಗ್ಸ್ ಇನ್ನಿತ ಬ್ಲಾಗ್ దాని పనికి ముందు రోజుకు అమ్మ క్యాటరింగ్ ఇది రాజన్ ఇది క్యాటరింగ్ పైన మొన్న సెకండ్ క్యాటరింగ్ ఇది సెకండ్ క్యాటరింగ్ ಇನ್ನು ಓಲ್ಡ್ ಕ್ಯಾಟರಿಂಗ್ ಪಂಚೇನ ನಮ್ಮ ಮಣ್ಣ ಪುಟ್ಟಿದ್ದು ರಾಟ್ರಿ ಹಾಲ್ ಸ್ವಲ್ಪ ಕ್ಯಾಟರಿಂಗ್ ಜ್ಯೂಸ್ ತಿಕ್ಕೆ ಎಕಡೆ ತೋರಿಸ್ಪಾನು ವಿಷಯ ಏನಂತ ಇದೊಂದು ಪ್ಯಾಕಿಂಗ್ ಮಾತಾಡು ಆ ಪ್ಯಾಕಿಂಗ್ ಟಿಪ್ಸ್ ತೊಂತೂಲಿ ಆಯ್ಬೇಕು ನೆಕ್ಸ್ಟ್ ಬ್ಲಾಗ್ ಅನ್ನು ಕಂಟಿನ್ಯೂ ಮಾಡ್ಕೊ ಇಟಲಿ ಬರ್ತಲ್ ಗೈಸ್ ಯಾನು ಮುರಣ್ಣ ಕ್ಯಾಟ್ರಿಂಗ್ ಮತ್ತೆ ಇತ್ತಂಡು ಯಾನು ಐದು ಬೊಕ್ಕ ಪಾಡ್ದಿದ್ದೆ ಕೆಲವು ಕ್ಲಿಪ್ಸ್ ಯಾನು ಬಟ್ ಪ್ರಾಪರ್ ಬ್ಲಾಗ್ ಪಂದ್ಯ ಮಂಟಿಸಾಡು ಇನ್ನೀಚು ಟ್ರೈ ಮಾಡ್ತಾರೆ ಪ್ರಾಪರ್ ಅದು ಬ್ಲಾಗ್ ಮಾಡ್ತಾರೆ ಹೆಂಗೆ ಗೊತ್ತುಜಿ ನಾನು ಕುಜಲ್ ಇದ್ರೋದು ಇನ್ನು ಏತು ಕ್ಯಾಪ್ಚರ್ ಅಂತ ಬರ್ಬೇಕು ಬಂದು ಗೊತ್ತುಜಿ ಹೆಂಗೆ ಬಟ್ ನಾನು ಟ್ರೈ ಮೈ ಬೆಸ್ಟ್ ಓಕೆ ಏನಪ್ಪ ಅಣ್ಣ ಇನಿ ಕಾಂಡೆ ಹೋಸ್ಟಿಂಗ್ ಕಾಂಡೆ ಕ್ಯಾಟ್ರಿಂಗ್ ಬಯ್ಯ ಹೋಸ್ಟಿಂಗ್ ತಪ್ಪುಂಡು ದಾದಂಪುಂಡು ಮಂಡೆಗೆ ನೂದುಂಡು ಏನಪ್ಪ ಬಯ್ಯ ಓಲ್ಪ ಹೋಸ್ಟಿಂಗ್ ಪಂದಿಕೇಂಡ ಕಲ್ಲಡ್ ಕಡೆ ಹೋಸ್ಟಿಂಗ್ ಕೋಡೆ ಬರ್ಸ ಬನ್ನಕ ಪೋಡಿಗೆ ಅಂಡ್ ಮಾರೆ ಓಲು ಹೋಸ್ಟಿಂಗ್ ಕ್ಯಾನ್ಸಲ್ ಆಗ್ಬಿಟ್ಟು ಬಂದದ್ದು ಬಂಜಿದ ಬಡವು ಅನ್ಸ ಅದು ದೇವ್ರದೆಡ್ ಬರ್ಸ ಬತ್ತಿಸಿನ ಬಯ್ಯದ ಕೊಡ್ತೋಡು ಓಪನ್ ಸ್ಟೇಜ್ಗೆ ಹೋಸ್ಟಿಂಗ್ ದ ವಿಡಿಯೋಸ್ ಲ್ಯಾಂಡ್ ಪಾಡುವೆಯಾನು ಒಂಚ ಸಪ್ರೇಟ್ ಅದು ಬರೋ ನಿಕ್ಲಿಗೆ ಒಂದು ಬ್ಲಾಗ್ ಮಲ್ಲಾಡಿ ಇದನ್ನೇ ತೊಟ್ಟಿಗೆ ಮರ್ಜು ಬಂದು ಪಾಡುವೆಯಾನು ಎಸ್ ಗೈಸ್ ನನ್ನ ಇನಿ ಫುಲ್ ನಿಕ್ಲಿಗೆ ಡೇರೆ ತಿಂತುಲೆ ಹೋಲ್ಪ ಇಂಚ ಕ್ಯಾಟ್ರಿಂಗ್ ಪ್ರಾಣ ಮರ ಬೇಲೆ ಪುಡು ಈತ್ ಮರ ಬೇಲೆ ಪುಡು ಐಬೊಕ್ಕ ಪೋನಾಗ ಇನ್ನು ಚಪ್ಪಲ್ ದತ್ತನಲ್ಲ ಪೋಯರು ಮಿತಲಿನೊಟ್ಟಿಗೆ ಮಿಲಾಗ್ರಿಸಗೆ ಐಬೊಕ್ಕ ಚಪ್ಪಲ್ ದಯ ಪಂದಿಗೆ ಮುರಳಿ ಚಪ್ಪಲ್ ದಿತ್ತಿನ ತಪ್ಪಂದು ಪಂಡ ಯಾನು ಬೂರ್ದು ಏನು ಚಪ್ಪಲ್ ಕಟ್ಟಾತಂಡು ಒಂಜಿ ವಾರಲ ಬೈಜಿಂಗ್ ಚಪ್ಪಲ್ ಕಟ್ಟಾದು ಹೋತುಂಡು ಕೊಲ್ಲರಗಿಲ್ ಕಾಲ ಆಪುಜಿ ಸೊ ಇತ್ತೇನು ಅಜ್ಜರ್ನಕ್ಕೆ ಪಾಡೋದು ಚಪ್ಪಲ್ ಪಾಡೋದು ಬೈದೆ ಇಲ್ಲಡು ಪಾಡ ಚಪ್ಪಲು ಸೊ ಒಂದು ಫ್ಯಾನ್ಸಿ ಟೈಪ್ ಹೋಸ್ಟಿಂಗ್ ಪಾಡ್ರೆ ಕೂಡ ಚಪ್ಪಲ್ ತೆಗೊಂಡು ಅದ್ರದ್ದು ಫಸ್ಟ್ ಕುಲ್ದು ಇಲ್ಲಡೆ ಪೋದು ಐಬೊಕ್ಕ ಹೋಸ್ಟಿಂಗಿಗೆ ಪಿದಡ್ನ ಇತ್ತೆ ಎಣ್ಣನೆ ಗಿಫ್ಟ್ ಕನ್ನಡ ಪಂತಿತ್ತು ಅಣ್ಣಿದ ತೊಂದರೆ ಪೋದು ಗಿಫ್ಟ್ ಮಾತ್ರ ಪಂಡ ಯಾಪದು ಲೇಟ್ ಆಪುನದ ಸೊ ಪ್ಯಾಕಿಂಗ್ ಮಾಡ್ತಾರೆ ಪೋದು ಲೇಟ್ ಎಸ್ ಓಕೆ ನಾನು ನೆಕ್ಸ್ಟ್ ಕಂಟಿನ್ಯೂ ಮಾಡ್ತಾರೆ ನೈಸ್ ಸಾಕಾಂಡು ಕುಲ್ದು ಗಂಟೆ ಬಂದದ್ದು ಒಂಜಾಂಡು ಬಟ್ 3 ಜನ ಇದ್ದಾಗಿ ಸ್ಟಾರ್ಟ್ ಆಗ್ತಿச்சு ಇಂಕ್ಲು ಬೇಗ ಆವು ಪಂದಿನಿ ಮಾರಿ ಬಯ್ಯ ಹೋಸ್ಟಿಂಗ್ಲ ಕೋರೋನದ ಸೊ ಬೇಗ ಆವು ಪಂದಿನ್ಯ ಬೇಗ ಆಪುನಕ ತೋಜೊಂದು ಇಜ್ಜಿ ಕೂತು ಚೇರು ಕೊಡ್ತಾ ಆಪುನ್ ಪಂದು ಗೈಸ್ ಬಚ್ಚಿಂಡು 50 ಆಯ್ತು 50% ಇಜ್ಜೋಡು ಗೊತ್ತುಜಿ ಬಚ್ಚಿಂಡು ಗೈಸ್ ಇದು ಬಚ್ಚಿಜ ಅಲೆಕ್ನು ಬಚ್ಚಿಂದು ಉಂತೊಂದೆ ಕಾರ್ಬೇನೆ ಆಗ್ತದೆ ಅಜ್ಜನ ಹತ್ತಿರ ಎಲ್ಲ ಸ್ಟಿಕ್ಕರ್ನ ಫೋನ್ ಮಾರ
ಅಂದು ಪೂನಾಗ ಮಂಗಲಕ್ಕೆ ಹೋಗಿ ಬಣ್ಣ ಚಿಕ್ಕದು ಐಸ್ ಕ್ರೀಮ್ ಪಾಡು ಅಂತ ಕೈ ಬೇನೆ ಹಾಕಿದ್ರು ಪುಗೆಲೆ ಬೇನೆ ಸೊ ಗೈಸ್ ಇಂಥ ಕ್ಯಾಟ್ರಿಂಗ್ ಆಡು ಬನ್ನಕ್ಕೆ ಎಂಚಾಗ್ತದೆ ಮೊಲ್ಲ ಇತ್ತಿನ ಸೊ ಎಂಕಲ್ ಪಿದಾಡಿ ನಾನು ಬೈ ರಾತ್ರಿ ಹೋಸ್ಟಿಂಗ್ ಒಂದು ಕಲರ್ ಕಡು ನನ್ನ ಆಯ್ತಾ ಬ್ಲಾಗ್ ಏನು ಕಂಟಿನ್ಯೂ ಮಾಡ್ಬೇ ಸೊ ಅಲ್ಪ ತಿಕ್ಕಗ ನಾನು ಇಲ್ಲಡೆ ಹೋಗ ಫಸ್ಟ್ ಆಫ್ ಆಲ್ ಫಸ್ಟ್ ಇಲ್ಲಡೆ ಹೋಗ ಚಪ್ಪಲ್ದೆಪುರ ಗೈಸ್ ಚಪ್ಪಲ್ದೆಪುರ ತೋರಿಸ್ಬೇಕು ಒಂದು ವಿಡಿಯೋಗ್ರಾಫರ್ಲಿ ಚಪ್ಪಲ್ದೆಪುರ ಪೋಯ್ನಮ್ಮ ಸೊ ಗೈಸ್ ಚಪ್ಪಲ್ದೆಪ್ಪನ ವೀಡಿಯೋ ಮನ್ಪೆರೆ ಮರತು ಪೋಂಡಲ್ಪ ರಶ್ ಇತ್ತನು ಚಪ್ಪಲ್ದೆ ತೊಂದು ಇತ್ತ ಎಂಕೆಲ್ಲ ತೊಕೊಟ್ಟುಗು ರೀಚ್ ಆದ ರಿಕ್ಷಾಡ್ ಪೋಂದಿಲ್ಲ ರಿಕ್ಷಾಡ್ ದಾಯ ಪೋಂದಿಲ್ಲ ಪಂಡ ಎಂಕ್ಲಲ್ಪ ರೋಡ್ ಹಾಳಾತು ನಂಚ ಅದು ಲಾಂಗ್ ಅದು ನಡ್ತೊಂದು ಬೋಡಾಪುಡು ಸೊ ಎಂಕ್ಲ ರಿಕ್ಷಾಡ್ ಪೋಂದಿಲ್ಲ ಇತ್ತ ನನ್ನ ಹೋಸ್ಟಿಂಗಿಗೆ ಪಿದಾಡ್ರೆ ಪಂದು ಪಿದಾಡ್ದ ಮಾತ ಆದಾನಾಗ ನಿಖಲ್ ತೂಲೆ ನಮ್ಮ ಇಂದ್ರದೇವಿಯರು ಬರ್ಸನ್ ಕೊಡ್ತೀರಿ ಜೋರು ಬರ್ಸ ಬರ್ರೆ ಆದಿತ್ತುಂಡು ಬರ್ಸ ಬರೋಂತುಂಡು ಎಂಕ್ಲ ಏನ ಅಣ್ಣಗಲ ಮಂಡೆ ಬೆಚ್ಚ ಆದುಪುಂಡು ಎಂಚ ಪೋಪುನಿ ಪಂದು ಸೊ ಗೈಸ್ ಇತ್ತ ಇಲ್ಲಗ ಬರ್ತದು ಹೋಸ್ಟಿಂಗಿಗೆ ಪಿದರ್ದಾಂಡ್ ಆಡ ತರಿಕ್ ಮೀತ ಅಂಚ ಕುಜಲ್ ಚಂಡಿ ಉಂಡು ವಿಷಯ ಎಂಚಿನ ಪಂದಕ್ಕೆ ಎಂಡ ಬರ್ಸ ಸ್ಟಾರ್ಟ್ ಆಂಡು ಜೋರು ಬರ್ಸ ಬರೋನುಂಡು ಅಣ್ಣೆ ಪಂಡಿದ ವರ್ಷಕ್ಕೆ ಬತ್ತ ಆತಂಡು ರೆಂಟ್ ಕೊಟ್ಟಿಜ್ಜಿ ಇತ್ತ ಏನ ಮನ್ಪುರ್ ಬಂದು ಗೊತ್ತುಜ್ಜಿ ಎಂಕ್ಲಿತ್ತ ಕಲ್ಲಡ್ ಕಡ್ಗೆ ಪೋಡು ಮೇಯ್ನ್ ಅದು ಇತ್ತ ಕಲ್ಲಡ್ ಕಡ್ಗೆ ಎಂಚ ಪೋಪುನಿ ಪಂದೆ ಗೊತ್ತಾ ಒಂದಿಜ್ಜಿ ಎಂಕಲ್ ಮುಡಿಪಾದ ಪೋಕ ಪಂದು ಪ್ಲಾನ್ ಪಾಡ್ದಿದ್ದ ಇದ ಪಂಡ ನೇತ್ರಾವತಿದಲ್ಪ ಬ್ಲಾಕ್ ಮಾತೆಗ್ಲ ಗೊತ್ತುಂಡು ಬೇಲೆ ಅವನುಂಡು ಅನ್ಸಾದ್ ಇದು ದಾಲ ಆಪ್ಷನ್ ಇಜ್ಜಿ ಎಂಕಲ್ಡ ಸಂಡೆ ಅದೇ ಪೋಡ ಅದಾದ ಗೊತ್ತಾ ಒಂದಿಜ್ಜಿ ತೂಕ ದಾದಾಪುಡು ಬಂದು ಅಪ್ಡೇಟ್ ಕೊರೊಂದಿಪ್ಪ ತೂಕ ಬಂಜಿಗೆ ಹಾಕುಲಿ ಬರ್ಸ ಸಾವು ರೇನ್ ಕೊಟ್ಟಿದ್ದು ವಾಸ್ ಮಾರೆ ಬರ್ಸಗ ಚಂಡಿ ಅದೇ ಎಂಕಲ್ ಮುಡಿ ಪೋ ಅಲ್ಚಿದ ಅದು ಪೋಯ ಬೋಳಿಯಾರಾದ ಇಡೀಗ ಕಲಡ್ಕಗ ಪೋಯ ದಯಪಂಡ ಎಕಡೆ ಪಂಡೆ ಬ್ಲಾಕ್ ಬಂದಂದು ಈ ಮೆಟ್ಟು ಮದ್ದಿನ ಮೇಕಪ್ ಹೇರ್ ಸ್ಟೈಲ್ ಮಾತ ಲಗಡಿ ಪೋತುಂಡು ಚಂಡಿ ಆದ್ ಒಟ್ರಾಸಿ ವೆನ್ಯೂಗು ರೀಚ್ ಆವಡಿತ್ತು ನಿಕಲ್ ತುಲೆ ನೆಕ್ಸ್ಟ್ ಸೊ ಗೈಸ್ ಎಂಕಲ್ ವೆನ್ಯೂಗ್ ರೀಚ್ ಆತ ಮುಲ್ಪ ಅಣ್ಣಲ್ಲಿ ಎಂಚಲ ಬರ್ಸ ಚಂಡಿ ಆದ ಎಂಚಲ ರೀಚ್ ಆದ ತುಲೆ ಪಿರ ಉಂಡು ವೆನ್ಯೂ ಅಲ್ಪಿತ್ತ ಹಲ್ದಿ ಅವನುಂಡು ಸೊ ರೀಚ್ ಆಕ ಪೋಕ పోదు కాడిని ఎత్తు క్యాప్చర్ అని పాత పాడువాను వీడియోస్ మేకప్ మందిన మాత లగడి పోతును హుషారుల ఇజ్జి ಬರ್ಸಗ ಚಂಡಿ ಅದನ್ನ ನಾತ್ ಪುಡಿ ಆದಾತಂಡು ತೂಕ ದಾದಾಪು ಬಂದು ಫಿಂಗರ್ ಕ್ರಾಸ್ ಬರ್ಸ ಬರ್ರೆ ಬಲಿ ಪಂದ್ಯ ನಟ್ಟು ತೂಕ ದಾದಾಪುನು ಶೀತಕ ಗೈಸ್ ಎಂಕಲ್ ವೆನ್ಯೂಡುಲ್ಲ ರೀಚ್ ಆದ ಆಕ್ಚುಲಿ ದಾದಾ ಪಂಡ ಇನಿ ಏರ್ನ ಮೆಹಂದಿ ಪಂದ ಕೇಂಡ ಬ್ರೈಡ್ ಬತ್ತದು ಎನ್ನ ಸೀನಿಯರ್ ಮೇನಕ್ಕ ಗುರ್ತದ ಅದು ಮೇ ಬೆ ಲೈನ್ ಹಾಕೊಂದಿಲ್ಲ ಗೈ ಸೀರೆಗ ಸೊ ಇತ್ತ ವೆದರ್ ಮಸ್ತ್ ಕೋಲ್ಡ್ ಉಂಡು ಏನ ಪಂಡ ಎಂಕ್ಲು ಬಂದಾಗ ಮುಡಿಪದಲ್ಪ ಎಂಕ್ಲೆ ಬರ್ಸ ತಿಕ್ಕದಳು ಮುಲ್ಪಲ್ಲ ನಮ್ಮ ಕಲ್ಲಡ್ಕ ಸೈಡ್ ಅಲ್ಪ ಫುಲ್ ರೋಡ್ ಚಂಡಿ ಇತ್ತು ಕೆಸರ್ ಆದಿತ್ತಳು ಫೈನಲ್ ಎಂಚೆಲ್ಲ ರೀಚ್ ಆತ ರೀಚ್ ಅದು ನನ್ನ ಮೇ ಬಿ ಗೊತ್ತು ಚೇತ್ ಪೊರ್ತಾಪುನ್ ಅಂತ ಹಲ್ದಿ ಅವನುಂಡು 7:30 ಆತುಂಡು 7:30 ಅವ್ನು ಬತ್ತುಂಡು ನನ್ನ ಮೇ ಬಿ 8 o'clock ಸ್ಟಾರ್ಟ್ ಆವು ಜನ ಲೇಜಿನಿಲ್ಲ ತೋಚ್ಬೇಕು ಕ್ಲಿಪ್ ತೋಪ್ಚ ಅಂತಲೇ ತುಲೆಗೈ ಸ್ವಲ್ಪ ಹಲ್ದಿ ಅವನುಂಡು ಮದಿಮೆ ತೂಜಿರು ಮದಿಮೆ ಫುಲ್ ಡೆಕೋರೇಷನ್ ತುಲೆ ಸೆಟ್ ಆತು ಎಂಟ್ರದಲ್ಪ ಮತ್ತು ಸೂಪರ್ ಆತು ಬೆತುಲೆ ಬೋರಿ ಬಸವೆ ಪಾಡ ಮೇಕಪ್ ಮಂತಿನೆಲ್ಲ ವೇಸ್ಟ್ ಆತನ್ ಗೈಸ್ ದಾಲ ತೋಜೇನ ಔಟ್ಫಿಟ್ ಇಂಚೊಂಡು ಬೋರ್ ತೋಜು ಮಾರ ಐಸ್ ಎಂಕಲ್ ಎಂಟ್ರಿದ ಚೂರು ಶೂಟ್ ಮನ್ಪುಗ ಬಂದು ಬತ್ತ ವಿಡಿಯೋ ತೆಕ್ಕೊಂಡು ಬಂದದ್ದು ಈಗ ನಾ ಹೊಸ ಚಪ್ಪಲ್ ತೂಪಾರ ಎಂಕೆ ಏಕ ತೋಚ್ಬೇರೆ ಮರ ತಕೊಂಡು ಹೊಸ ಚಪ್ಪಲ್ ತಿರುಗಿ ಫುಲ್ ಕುರಿ ಆತು ಕಲ್ಲಡ್ಕದ ಇಡೀ ಕಲ್ಲಡ್ಕದ ಕೆಸರು ಇಡೀ ಚಪ್ಪಲ್ ಎನರ್ಜಿ ತಿಕ್ಕೋದು ನೀಮೆಂಟ್ ತಿಕ್ಕೋದಿಜ್ಜಿ ಓಕೆ ನಾ ಇದ್ರ ಕೊಗಿಲ್ಲ ಲೇಡೀಸ್ ನಕಲ್ ಎಸ್ ವಾಟ್ ಇಸ್ ರಿಬನ್ ಬ್ಯಾಕ್ ಎಸ್ ರೆಡಿ 1 2 3 ಎಸ್ ಈತ ಎದುರು ಬರ್ತದೆ ಕ್ಲಾಪ್ ತಿರೋಡು ಸುದ್ದಿ ಹೆಚ್ಚಿದ ಅಲ್ಲ ಗೊಬ್ಬ ಕ್ಲಾಪ್ ವಿಶಿಲ್ ಬಾತ ಬೋಡು ಎಸ್ ರೆಡಿ 1 2 3 ಎಸ್ ಒಂದು ಬೋಡಿತ್ತು ನಮಕ್ ಇದೊಂದು ಕೇಳು ಯಾರು ಅಂದ ಅತ್ತ ಬಂದು ಪಂಡಾಡು ಎಂಚ
ನಮ್ಮ ಸುಶಾಂತ್ ಅನ್ನ ಮೆಹಂದಿ ಗೌಜಿ ಅವರ್ಸ ಎಸ್ ಅವನು ಮನ್ಪೆರಡೆ ಯಾರು ವೈದಿನಿ ಯಾರು ಏರು ಬಂದು ಕೇಂಡ ಇನ್ನಿತ ಈ ಒಂದು ಇಲೇಸಿದ ನಿರೂಪಕಿ ವಿಜಯ್ ಜೀವಿತಾ ಕುತ್ತಾರ್. ಎಸ್ ಗೈಸ್ ವ್ಲಾಗ್ ಮಸ್ತ್ ಮಲ್ಲಾಪುಂಡು ದಯಪಂಡ ಹೋಸ್ಟಿಂಗ್ ದ ಮಸ್ತ್ ಕ್ಲಿಪ್ಸ್ ಉಂಡು ಅಂಚಾದ ನಿಕ್ಲೆಗೆ ಹೋಸ್ಟಿಂಗ್ ದ ಸಪ್ರೇಟ್ ಆದ ಪಾಡುವ ಎಲ್ಲ ವ್ಲಾಗ್ ನಿಕ್ಲೆಗೆ ಸಾರಿ ಎಲ್ಲೆ ಮುಟ್ಟ ವೇಟ್ ಮನ್ಪ್ಲೆ ಮಸ್ತ್ ಗಮ್ಮತ್ ಆದಿತ್ತಂಡು ಮಸ್ತ್ ಖುಷಿ ಆದಿತ್ತಂಡು ಎನ್ನ ಒನ್ ಆಫ್ ದಿ ಬೆಸ್ಟ್ ಈವೆಂಟ್ ಪನ್ಪನಲ್ಲಿ ಈತ್ ಈವೆಂಟ್ ಬಟ್ ಜನ ಕಮ್ಮಿ ಇತ್ತನಲ್ಲ ಮಸ್ತ್ ಎನರ್ಜೆಟಿಕ್ ಆದ ಪ್ರೋಗ್ರಾಮ್ ಪೋದಿತ್ತಂಡು ಸೊ ಎಸ್ ನಿಕ್ಲೆ ಎಲ್ಲ ಮುಟ್ಟ ಕಾಪೋಡು ಎಂಚ ಮತ್ತು ಗೊಬ್ಬಾದ ಏತ್ ಎಂಜಾಯ್ಮೆಂಟ್ ಬಂದೆ ಪಂದಿತ್ತು ಎರೆ ಓಕೆ ಗೈಸ್ ಟಾಟಾ ಟೇಕ್ ಕೇರ್ ಬಾಯ್ ಸಿಯಾ ತಿಕ್ಕಗನನ ನೆಕ್ಸ್ಟ್ ದ ಪಂಡ ಈಗೆಲ್ಲದ ಹೋಸ್ಟಿಂಗ್ ದ ವ್ಲಾಗ್ ಇಡೆ.